ಏನು ಸಬ್ಜೆಕ್ಟ್ ಬಗ್ಗೆ ಪಾಠ ಆಸ್ತಿ ಅಂತಸ್ತು ಸಂಪತ್ತು ದುಡ್ಡು ಬದುಕತ್ತು ಮಲ್ಲ ಫ್ಯಾಮಿಲಿ ಎತ್ತು ಅಧಿಕಾರತ್ತು ದೇವರ ಕೊರಕಿನ ಈ ಬದುಕಿನ ಪ್ರೀತಿಡು ವಿಶ್ವಾಸೋಡು ಇಂಚೆ ನಮ್ಮ ಕಟ್ಟೋಲಿ ನನ್ನೋರಿಯಾಗಿ ಇಂಚನೆ ಕಟ್ಟಲೇ ಬಂದು ಇಂಚೆ ಅಡ್ವೈಸ್ ಮಾಡ್ಬೋದು ಬಂದು ನನ್ನ ಎಡ್ಡ ಸಬ್ಜೆಕ್ಟ್ನ ರೂಪೇಶ್ ಆ್ಯಂಡ್ ಟೀಮ್ ಇಡೀ ಯಾರು ಬಡ್ಲಕಡೆ ಯಾನತ್ತು ನಿಕ್ಳು ಒಂದು ಬಂದಿರಿ ಎಡ್ಡೆ ಕೊಡ್ತಾರೆ ಸಬ್ಜೆಕ್ಟ್ ಎಡ್ಡೆ ಮೆಸೇಜ್ ಕೊರಿಯ ಲಾಸ್ಟಿಗೆ ಮನುಷ್ಯತ್ವನೇ ಮುಖ್ಯ ಅನ್ಕೊಂಡು ಆಲ್ ದ ಬೆಸ್ಟ್ ಸಕ್ಸಸ್ ಆಲ್ವೇಸ್ ಸಕ್ಸಸ್ ಪಿಕ್ಚರ್ ಪಂಡ ಸೂಪರ್ ಯಾನ ಮಸ್ತ್ ಈ ತುಳು ಪಿಕ್ಚರ್ ಮಸ್ತ್ ತುಯ್ಯ ಅಲ್ಲ ಇಂಚಿನೊಂಜಿ ಕೊಸಿ ಓ ಪಿಕ್ಚರ್ಲ ತಿಕ್ಕಿದ್ದು ಪಂಡ ಜನಕ್ಲೆಗೆ ಪಿಕ್ಚರ್ ಖಾಲಿ ಕಾಮಿಡಿ ಮಾತ್ರ ಜನಕ್ಲೊಂಜಿ ಎಡ್ಡೆ ಸಂದೇಶ ತಿಕ್ಕದ ಈ ಪಿಕ್ಚರ್ ಇದನ್ನು ತೂಂಡ ನನ್ನ ಮಸ್ತ್ ತೂಕ ಅಂತ ಪಂಡ ಆಪನಂಚಿ ಪಿಕ್ಚರ್ ಇಂದು ಮಸ್ತ್ ಕೊಸಿ ಅಂದು ಪಿಕ್ಚರ್ ಭಾರಿ ಶೋಕ್ ಉಂಡು ಭಾರಿ ಸಮಯ ಹಿಡಿದು ಬುಕ್ಕ ತುಳು ಫಿಲ್ಮ್ ಒಂದು ಲವಲವಿಕೆದ ಫಿಲ್ಮ್ ತುಳುತ ಹಾಸ್ಯದ ಕಲಾವಿದರನ್ನ ದಿಪ್ಪು ಬುಕ್ಕ ವಿಶೇಷವಾದ ತುಳು ವಿಲನ್ ಎಸ್ ಶೆಟ್ಟಿ ಭಾರಿ ಶೋಕ್ ಆ್ಯಕ್ಟ್ ಮಾಡಿದ್ರೆ ಭಾರಿ ಫ್ಯೂಚರ್ ಉಂಟು ಇಡೀ ರೂಪೇಶ್ ಶೆಟ್ಟಿ ಬುಕ್ಕಾರನ ತಂಡ ಕೂಡ ಅವರ ತುಳು ತಗ್ಲು ಬತ್ತ ಥಿಯೇಟರ್ ಫಿಲ್ಮ್ ತೂಪು ಲೆಕ್ಕ ಮಾಡಿದ್ರೆ ಬುಕ್ಕ ತುಳು ಚಿತ್ರರಂಗಗಳೊಂದು ಎಲ್ಲಿ ಆತಂಕದ ಸ್ಥಿತಿ ನಿರ್ಮಾಣ ಆಗ ತುಳುಟ್ಲ ಒಂದು ರಿಚ್ ಫಿಲ್ಮ್ ಮಾತಾಡಲ ಬತ್ತ ತೂಪು ಒಂದು ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್ ನೋಡ್ತಾರೆ ವಿಶೇಷವಾದ ಥ್ಯಾಂಕ್ಸ್ ರೂಪೇಶ್ ಬುಕ್ಕಾರನ ತಂಡ ಸೂಪರ್ ಅದು ಕಾಮಿಡಿ ಬಕ ರೂಪೇಶ್ ಅರವಿಂದ್ ಬೋಲಾರ್ ರೂಪೇಶ್ ಶೆಟ್ಟಿ ಸೂಪರ್ ಎಡ್ಡೆ ಆತನ ಊರೆಲ್ಲ ಎಡ್ಡೆ ಆತನ ಇವರೆಲ್ಲ ಟಾಪ್ ಸೂಪರ್ ತೋಲಿ ಭಾರಿ ಅಡ್ಡೆ ಆತನ ಪಿಕ್ಚರ್ ವಿಷಯ ಇಂಚಿನ ಬಂದಾಗ ಇನ್ನಿತ ಪ್ರೇಕ್ಷಕ ಆ ನಮೂನೆದ ಪಿಕ್ಚರ್ನ ಇಷ್ಟಪಡೋದ್ವಿ ನೆಟ್ ಕಾಮಿಡಿಲ ಉಂಡು ವಿಲನ್ ಪೋರ್ಷನ್ಲ ಉಂಡು ಲವ್ ಪೋರ್ಷನ್ಲ ಉಂಡು ಅಂಚಾದ ಇತ್ಯದ ಯಂಗ್ಸ್ಟರ್ಸ್ಗೆ ಅತ್ತಂದ ಸಿನಿಮಾ ತೂಪಿನ ಪ್ರೇಕ್ಷಕಗೆ ಸರಿಯಾಯಿನ ಸ್ಕ್ರಿಪ್ಟ್ ಸಿನಿಮಾ ಆತನಂದು ಎಲ್ಲ ಅನಿಸಿ ಸೂಪರ್ ಭಾರಿ ಮಾತಲ್ಲ ಇಷ್ಟ ರೂಪೇಶ್ನ ಎಡ್ಡೆ ಆತನ ಪಕ್ಕ ಪಪ್ಪನಲ್ಲ ಲಾಯ್ಕ್ ಆತನ ರೂಪೇಶ್ನ ಪಪ್ಪನ ಕಾರೊಂಜಿ ಅರ್ನ ಮಸ್ತ್ ಶೋ ಮೂವಿ ಎಡ್ಡೆ ಆತಂಡು ಮ್ಯೂಸಿಕ್ ವಾಸ್ ಗುಡ್ ಆ್ಯಕ್ಟಿಂಗ್ ಮಾತ್ರ ಎಡ್ಡೆ ಆತಂಡು ದಿಸ್ ಕಾಮಿಡಿ ವಾಸ್ ಗುಡ್ ಎವ್ರಿಥಿಂಗ್ ಎಡ್ಡೆ ಆತಂಡು ವಿಲನ್ ವಾಸ್ ಗುಡ್ ಆ್ಯಕ್ಚುಲಿ ಹೀರೋಯಿನ್ ಓಕೆ ಗುಡ್ ಬಟ್ ರೇಟಿಂಗ್ ಪಂಡ ವಿಲನ್ ವಾಸ್ ಟೂ ಗುಡ್ 5 I can give 4. Thank you. Music I can give 5 under 6 7 ಕೊರಲಿ music was good ಮೂವಿ ಶೋಕ್ ಇತ್ತನೆ ಸ್ಪೆಷಲಿ ನ್ಯೂ ಆಕ್ಟರ್ಸ್ ಪಂತಾರೆ ಸೊ ಮಾತಾಡಲಷ್ಟು ಶೋಕ್ ಇತ್ತನೆ ಸೊ ಇಂಚಿನಾತ್ ಮಸ್ತ್ ಮೂವೀಸ್ ಬರಡ್ ಪಂದಿಲ್ಲ ಆ್ಯಂಡ್ ಫಾರ್ ದ ವ್ಯೂವರ್ಸ್ ಮಾತಿರ್ಲ ಸರ್ಕಸ್ ಮೂವಿ ಇಂದೇ ವೀಕಡ್ ತೋಡ್ ಪಂದಿ ರಿಕ್ವೆಸ್ಟ್ ಮಾಡ್ತದಲ್ಲ ಥ್ಯಾಂಕ್ ಯು ಪಿಕ್ಚರ್ ಭಾರಿ ಶೋಕ್ ಆತನು ದಯಪಂಡ ಯಾನೊಂಜಿ ಎಂಕಾರ್ನ ಡೈರೆಕ್ಷನ್ ಆರೊಂಜಿ ಅದ್ಯತೊಂದಂಚಿನ ಆಯ್ತೊಂಜಿ ಶಿಸ್ತು ಆ ಒಂಜಿ ಶ್ರಮ ಆ ಪಿಕ್ಚರ್ ಮಸ್ತ್ ಜನ ಡೈರೆಕ್ಟರ್ನ ಅಡಿಟ್ ಕೆಲಸ ಮಲ್ತದೆ ಆಂಡ ಒಂಜಿ ಈತೊಂಜಿ ಶಿಸ್ತುಡು ಈತೊಂಜಿ ಒಯ್ಟ್ಲಾರ್ ಕಾಂಪ್ರಮೈಸ್ ಮಲ್ತುಜೇರಿ ಕಾಂಪ್ರಮೈಸ್ ಮಲ್ಪ ಅಂದನ ಆ ಒಂಜಿ ರಿಸಲ್ಟ್ ಇನ್ನು ಪಿಕ್ಚರ್ ಬೈದಿನ ಬಂದ ಬಣ್ಣಲ್ಲಿ ಶೋಕದ ಬ್ಯೂಟಿಫುಲ್ ಏರ್ನಲಟಿ ರಿಜೆಕ್ಟ್ ಮಾಡ್ಪಂಚಿನ ಮಾತೇರ್ನಲ್ಲ ಪಿಕ್ಚರ್ ಆತು ಶೋಕ್ ಬೈದಿನಿ ಅಂಚಾದೆ ಪೂರ ಐಟ್ ಕೂಡ್ದು ಬೈದಿನ ಪಿಕ್ಚರ್ ಸಕ್ಸಸ್ ಆದ ಐಟ್ ಓಲ ರಿಜೆಕ್ಟೆಡ್ ಅಂದಿಜ್ಜಿ ಟೋಟಲ್ ಮಾಡ್ಕೊಂಡ ಬೋನ್ಲೆಸ್ ಚಿಕನ್ ಲೆಕ್ಕ ಉಂಟು ಪಿಕ್ಚರ್ ಮಾತೆಲ್ಲ ಬರ್ತೀನಿ ಖಂಡಿತ ಕಣ್ಣು ಮುಚ್ಚಿ ತಿನ್ನುವಲ್ಲಿ ಓಕೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ನೈಸ್ ಸೂಪರ್ ಕ್ಲೈಮ್ಯಾಕ್ಸ್ ಎಡ್ಡೆ ಕಾಮಿಡಿ ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಸೂಪರ್ ಮ್ಯೂಸಿಕ್ ಎಡ್ಡೆ ಸೂಪರ್ ಎಡ್ಡೆ ಸ್ಟೋರಿ ಎಡ್ಡೆ ಉಂಟು ಕ್ಲೈಮ್ಯಾಕ್ಸ್ ಎಡ್ಡೆ ಸೂಪರ್ ಅದು ಬೈತಾನೆ ಎಡ್ಡೆ ಉಂಟು ಮಾತು ಹಾಗೆ ಮಸ್ತ್ ಎಡ್ಡೆ ಸೂಪರ್ ಮೂವಿ ಫಸ್ಟ್ ಕ್ಲಾಸ್ ಎಡ್ಡೆ ಸ್ಟೋರಿ ಎಡ್ಡೆ ಉಂಡು ಒಂಜಿ ಕಾಮಿಡಿ ಬೊಕ್ಕ ಡಿಫ್ರೆಂಟ್ ಕಾಮಿಡಿ ಈ ಸರ್ತಿ ಇನ್ನು ಮುಟ್ಟ ಬರೋದ ನಂಚಿನ ಬೇತೆ ಸ್ಟೈಲ್ದ ಕಾಮಿಡಿ ಸೋಕುಂಡು ಚೆನ್ನಾಗಿತ್ತು ಸೂಪರ್ ಎಡ್ಡೆ ಪೂರಲ್ಲಿ ಇಷ್ಟ ಉಂಟು ಅದು ಇಷ್ಟ ಮಾಡಿರ್ದು ಒಂಜಿನೆತ್ತದು ನಮ್ಮ ಜನಕುಲು ಐಟ್ಲ ವಿಶೇಷ ನಮ್ಮ ಭಾರಿ ಆತ್ಮೀಯರು ರೂಪೇಶ್ನ ಸಿನಿಮಾ ಎಂಟೆ ಮಲ್ದೇರು ಪೂರ್ತಿರಾತ್ರಿ ತೆಲ್ಪದೇರು ಸರ್ಕಸ್ ಒಂದು ಸಿನಿಮಾ ಪುದರುಂಡು ನನ್ನ ದಾದಂಡ್ಲ ಸಕ್ಸಸ್ ಆಪುಂಡು ಸೂಪರ್ ಎಡ್ಡೆತ್ತು ನೈಸ್ ಸೂಪರ್ ಅಂತ ಆಕಲ ಕಾಮಿಡಿ ಆ್ಯಕ್ಟಿಂಗ್ ಪೂರ ಸೂಪರ್ ಇತ್ತಾನೆ ಪುಡರ ತೋಲಿ 2 ಸಲ ಬಂದು ತೋಲಿ ಫ್ಯಾಮಿಲಿ ಪೂರ ಎಂಟರ್ಟೈನ್ಮೆಂಟ್ ಉಂಡು ಥ್ಯಾಂಕ್ ಯು ಎಡ್ಡೆ ನೈಸ್ ಮೂವಿ ಫುಲ್ ಕಾಮಿಡಿ ಪ್ಯಾಕೇಜ್ ಮಾಡಿ ರೂಪೇಶ್ ಶೆಟ್ಟಿ ಅಂತ ಡಿಫ್ರೆಂಟ್ ತೋಜನಲ್ಲಿ ಸೂಪರ್ ಮೂವಿ ಸೂಪರ್ ಆಯ್ತು ಮೂವಿ 200 days ಪಕ್ಕ ಇವಾಗ ತೆಲಿಕೆದ ಗೊಂಚಿಲುಂಡು ಕ್ಲೈಮ್ಯಾಕ್ಸ್ ಪೂರ ಭಾರಿ ಸೋಕಾತ್ ಎಡ್ಡೆತ್ತು ಕಾಮಿಡಿ ಅರವಿಂದ್ ಬೋಲರ್ ಆ್ಯಕ್ಟಿಂಗ್ ರೂಪೇಶ್
ನೆಕ್ಸ್ಟ್ ಟೈಮ್ ವೆರಿ ನೈಸ್ ಮೂವಿ ಮಾತರಿಗೆ ರಿಕ್ವೆಸ್ಟ್ ಮಲ್ಪೆ ಮಾತ ಫ್ಯಾಮಿಲಿ ತಕ್ಲಿನ ರಿಕ್ವೆಸ್ಟ್ ಮಲ್ಪೆ ಬಲ್ಲಿ ತೂಲಿ ಬಕ ಈತ್ನೆಟ ಏನು ಮೂವೀಸ್ ತೂತೆ ಗಿರಿಗಿಟ್ ಮೂವಿ ಐ ಗಿವ್ ದಿಸ್ ಮೂವಿ ಸರ್ಕಸ್ ಹ್ಯಾಸ್ 10 on 10 ಆ್ಯಂಡ್ ತೆಲಿಗೆ ಬಂಡ ಬಂಜಾರ ತೆಲಿಗೆ ಉಂಡು ಈ ಮೂವಿಡು ಒನ್ ಲೈನ್ ಡೈಲಾಗ್ಸ್ ಯಾನ್ ಏಪಲ ಈತ್ನೆಟ ಕೇಂದಿಜಿ ಬಟ್ ಇತ್ತೆಲ್ಲ ಬಂಡಗಲ ಹಿಂಗೆ ಮಸ್ತ್ ತೆಲಿಗೆ ಬರೋದು ಸೊ ಜಸ್ಟ್ ಇಮ್ಯಾಜಿನ್ ಆ ಮೂವಿ ಇಂಚೋಪು ಆ್ಯಂಡ್ ಮಾತ್ರೆ ಕೂಡ ಒನ್ಸ್ ಅಗೇನ್ ಏನ್ಪೆ ಬಲೆ ನಮ್ಮ ತುಳುನಾಡದ ಕಲಾವಿದರ್ನ ರೂಪೇಶ್ ಶೆಟ್ಟಿನ ಸರ್ಕಸ್ ಮೂವಿ ತೂಲೆ ಆಮೇಲೆ ಸಪೋರ್ಟ್ ಮಲ್ಪೆ ಬಂದೆ ಆ ಪಿಕ್ಚರ್ ಭಾರಿ ಶೋಕ ಆತುಂಡು ಸೊ ರೂಪೇಶ್ ಶೆಟ್ಟಿನ ಟೀಮ್ ಅಂದು ಪನಗ ಗಿರ್ಗಿಟ್ ಹಿಡ್ದ ಬೊಕ್ಕ ಆ ಸಕ್ಸಸ್ ಪಿರ ರಿಪೀಟ್ ಆವಡು ಪನ್ಪಿನ ಪ್ರೆಷರ್ಲ ಇತ್ತುಂಡು ಬಟ್ ಆ ಪ್ರೆಷರ್ಗೆ ಓಲ್ಲ ಅಕ್ಲೊಂಜಿ ಐನ್ ಬರ್ಡನ್ ಅದೇ ತೊಂದಿರಿಂದ ಆಪುಜಿ ದಯಪಣ ಭಾರಿ ಶೋಕ್ ಮೂಡುದು ಆಯ್ತು ಸಿನಿಮಾ ಮಾತಿರ್ಲ ತಿಲ್ತು ಸಾಕಾಂಡೆ ಕೆಲವು ಸೀಕ್ವೆನ್ಸಸ್ ಅಂತೂ ಒಂಜಿ ಎಂಟೈರ್ ಒಂಜಿ ಮೂವಿ ತೂಯಿನ ಫೀಲ್ ಬರ್ಕೊಂಡು ಲುಕ್ ಆ್ಯಂಡ್ ಫೀಲ್ ದಯಪಂಡ ತುಳುಟು ನಮಕ್ ಬೋಡಿತಿನ ಮೇಯ್ನ್ ಎಂಟರ್ಟೈನ್ಮೆಂಟ್ ಆ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಕೊರ್ಜಿಂಡ ತುಳು ಸಿನಿಮಾ ಸಸ್ಟೈನ್ ಆಪುಂಡ ಇಜ್ಜ ಅಂತ ಪನ್ಪಿನಂಚಿನ ಇಂದಕ್ಕೆ ಬೈದ ನಮ್ಮ ಕಾಲಘಟ್ಟಕ್ಕೆ ಬೈದ ಅಂಚಾದ ಆ ಎಂಟರ್ಟೈನ್ಮೆಂಟ್ ಫ್ಯಾಕ್ಟರ್ಲದ ಇದು ಎಂಟರ್ಟೈನ್ ಮಲ್ಪೋಡು ಆ ಹಿಡ್ದು ಬೊಕ್ಕ ಇಮೋಷನ್ಲ ದೀವೋಡು ಮಾತ ಒಂಜಿ ಕಲೆಕ್ಟಿವ್ ವರ್ಕ್ ಎಂಜಿನ ಉಂಡು ಆಯ್ನ ಭಾರಿ ಶೋಕ್ ಮಲ್ತನ ಟೀಮ್ ಅವಂತೆ ಅವತ್ತಂದೆ ಮ್ಯೂಸಿಕ್ಲ ಲಾಯ್ ಭಾರಿ ಪೊರ್ಲು ಮಲ್ತಾರೆ ಮ್ಯೂಸಿಕ್ ಸಿನಿಮಾಟೋಗ್ರಫಿ ಆವಡ್ ರೂಪೇಶ್ನ ಡೈರೆಕ್ಷನ್ ಆವಡ್ ಪ್ರಸನ್ನರ್ನ ಡೈಲಾಗ್ ಸ್ಪೆಷಲಿ ಮಸ್ತ್ ತೆಲಿಪೋಂಡು ಕುಲೊಂದು ಮಸ್ತ್ ಒಂಜಿ ನಿಮಿಷಲ ಬೋರ್ ಆಪಿಲಕ್ಕ ತೋಜಿ ಆ್ಯಕ್ಚುಲಿ ಡ್ಯೂರೇಷನ್ ಮಲ್ಲ ಉಂಡು ಮೂವಿದ ಬಟ್ ಆ ಡ್ಯೂರೇಷನ್ ಪೋಯಿನ ಗೊತ್ತಾಪುಜಿ ಸರ್ಕಸ್ ಭಾರಿ ಖುಷಿ ಆಂಡ್ ಹೆಂಗೆ ಭಾರಿ ಖುಷಿ ಆಂಡ್ ಸೊ ಯಾನ್ಲ ರಿಕಮೆಂಡ್ ಮಾಡ್ಬೇ ಮಾತೆಲ್ಲ ತೋರಿಸಿ ಸೊ ನಮ್ಮ ಈ ವರ್ಷ ಬಿಗ್ ಬಾಸ್ ವಿನ್ನರ್ ನಮ್ಮ ರೂಪೇಶ್ ಶೆಟ್ಟಿ ಇಡೀ ಕರ್ನಾಟಕದ ಮನಸ್ಸಿಗೆ ಎಂದರೆ ಈ ಸತಿ ವರ್ಲ್ಡ್ ವೈಡ್ ನಮ್ಮ ಮೂವಿನ ನಮ್ಮ ಸೆಕೆಂಡ್ ಮೂವಿ ಎಕ್ಸ್ಪೆಕ್ಟೇಷನ್ ಮಸ್ತ್ ಇತ್ತು ಸೊ ಅವೇನು ಗೆಂದಾದೇರು ಒಂಜಿ ಮೂವಿ ಮಲ್ತಿರ ಸೇಮ್ ಹಿಸ್ಟ್ರಿ ಮಲ್ಪರ ಆತ ಈಸಿ ಇಜ್ಜಿ ಅಂಚದಪ್ಪನಾಗ ಜನಕ್ಲೇನು ತೆಲ್ಪಾದೇರು ಒಂಜಿ ಮಾರಲ್ ಕೊಡ್ತೇರು ಆ್ಯಕ್ಟಿಂಗ್ ಲೆಡ್ಡೆ ಮಲ್ದೇರು ನಮ್ಮ ರೂಪೇಶ್ ಶೆಟ್ಟಿ ಡೈರೆಕ್ಷನ್ ಸೊ ಒಂಜಿ ಹೊಸ ವಿಲನ್ ನಮ್ಮ ಕರ್ನಾಟಕ ತುಳುನಾಡಿಗೆ ಇಂಟ್ರೊಡ್ಯೂಸ್ ಮಲ್ತಾರೆ ಯಶ್ ಶೆಟ್ಟಿ ಅನ್ನ ಆ್ಯಕ್ಟಿಂಗ್ ಅಂತೂ ರವಿಶಂಕರ್ ಅಂತೂ ಇಲ್ಲ ಕಾಂಡ್ ಇಡೀ ಮೂವಿ ಸೂಪರ್ ಉಂಡು ಪೈಸಾ ವಸೂಲ್ ಸೂಪರ್ ಕೊರಿಯೋಗ್ರಾಫಿ ಸೂಪರ್ ಆ್ಯಕ್ಟರ್ಸ್ ನಕುಲು ಅಂಚೆನೆ ನಮ್ಮ ಮ್ಯೂಸಿಕ್ಲ ಸೂಪರ್ ಬಾತನ ಸೊ ಪೈಸಾ ವಸೂಲ್ ಮೂವಿ ಥ್ಯಾಂಕ್ ಯು ಬಾಯ್ ಎಡ್ಡೆ ಪಿಕ್ಚರ್ ಸೂರಾಜ್ ಒಂಜಿ ಸರ್ಕಸ್ ಪಿಕ್ಚರ್ ಎಡ್ಡೆ ಮಲ್ದೇರು ಪೂರ ಕಲವೆಲ್ಲ ಎಡ್ಡೆ ಆ್ಯಕ್ಟಿಂಗ್ ಮಲ್ದೆ ತೆಲ್ತು ಬಂಜಾರ ಅಂಡ್ ಮಾತೇರ್ಲ ಥಿಯೇಟರ್ ಬತ್ತ ಈ ಪಿಕ್ಚರ್ ತೂವಲಿದೆ ಬಂಡ ಬಂಜಾರ ತೆಲಿಪರಂಡು ಸೆಕೆಂಡ್ ಹಾಫ್ ಅಂತೂ ಇಂಟ್ರೋಲ್ ಬಕ್ಕ ತೆಲ್ತು ಸಾಕಂಡು ಸ್ಪೆಷಲ್ ಅದು ಅರವಿಂದನ ಪೆಲ್ತರಿಗೆ ಇಡೀ ಥಿಯೇಟರ್ ತೆಲ್ತದೇರು ಆ ಪೆಲ್ತರಿ ಡೈಲಾಗ್ ಏನೇನು ತೆಲಿಪರನಲ್ಲ ಥಿಯೇಟರ್ ಬತ್ತ ತುಲೆ ಖುಷಿ ಅಂಡು ಎಡ್ಡ ಕಾಮಿಡಿ ಉಂಡು ಮಾತಾತೋಲಿ ಓಕೆ ರೂಪೇಶ್ ಶೆಟ್ಟಿನಂತೂ ಬನ್ನಡುಂದು ಎಜ್ ಫಿಲ್ಮ್ ಪ್ರಸನ್ನ ಶೆಟ್ಟಿ ಅವರು ಕಾಮಿಡಿ ಅಂಜೇನೆ ನನ್ನದು ಬರ್ಪಣ ಮೂವಿನ ಸಪೋರ್ಟ್ ಅನ್ಕೊಳ್ಳೆ ಇರ್ದು ಯಾರ ಎಂಜಾಯ್ ಅಂತಾರ ಹಾಂ ಹೆಂಗೆ ಖುಷಿ